ಇನಿ ನಮ್ಮೊಟ್ಟಿಗೆ ಏರ್ಲೇರು ಗೊತ್ತುಂಡಾ? Hi guys, welcome back to my channel. Hi. ಆ ಪೇಷಂಟ್ ಕೋಡೆ ಬತ್ತಿನಂತೆ ಮುಕುಲು ಇಲ್ಲಾಗ ಬೈದೇರು. After long. ಯಪ್ಪೋ. ಏನಿಲ್ಲ, ಜ್ಯೂಸ್ ಬೋಡು ಚಾಪ ಕೊಡ್ತು. ದೋಸೆ ಮೂಲ ಕಾತೊಂದು ಜ್ಯೂಸ್ ಮಾಡೇ ಪೋತಲ್ಲ ಅಲ್ಲಿ. ಪಾಪಯ್ಯ. ಪಪ್ಪ ಗೀತಾಗೆ ಏಜ್ ಗೀತೆಗೆ ನುಜ್ಜುರು. ಹಾಯ್ ಮಾತರಿಗಳ, ನಮಸ್ತೆ. After long time daily life vlog ಮಲ್ತಂದುಲ್ಲೆ. ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸೇರಿದ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ಅಂಚನೆ ವಿಜಯ ಕವಿತಾಸ್ world Kannada channel subscribe ಅಂತ ಸಪೋರ್ಟ್ ಅಂತ ಪಾನೊಂದು ಬಲನಿತ ವ್ಲಾಗ್ ಶುರು ಮಾಡ್ಕ. S, vlog start ಪ್ರತಿ ಸಲ ಪಂಪೆಂಗ್ಲ ಅಮ್ಮ ಮನ್ಪು ನಮ್ಮ natural hair oil shampoo ಒಂದು dandruff, long hair, thick hair, black hair, shine hair, black hair fall ಮಾತೆಗ್ಲ help ಆಪುಂಡು. ನಿಕ್ಲಿಗ್ಲ ಬೋರ್ಡ್ description phone number WhatsApp hi ಪದ್ message ಪಾಡ್ಲೆ ನಿಕ್ಲಿಗೆ ಮಾತ ಡೀಟೇಲ್ಸ್ ಬರ್ಪುಂಡು. ಎಸ್, ಇನಿ ನಮ್ಮೊಟ್ಟಿಗೆ ಏರ್ಲೇರು ಗೊತ್ತುಂಡಾ? Hi guys, welcome back to my channel. ನನಂಜಿಗೆ guest ಇಲ್ಲ, ನನಂಜಿ ಗೆಸ್ಟ್ ಇಲ್ಲ, ಅಪರೂಪದ. ಹಾಯ್ ಮಂಪು. ಹಾಯ್. ಆ ಪೇಷಂಟ್ ಕೋಡೆ ಬತ್ತಿನಂತೆ ಮುಕುಲು ಇಲ್ಲಾಗ ಬೈದೇರು. After long time full vlog. ಎನ್ನ ನೆಟ್ಲ ಕಮೆಂಟ್ ಬಾರ್ದರು ರಾಹುಲ್ ಒಂದ್ ತೀಯರ ಪೋಯರ ಅಂದು. ಬೈದರ್ ಗೈಸ್, ಮನದಾನಿ ಬೈದರ. ಅಡ್ಮಿಟ್ ಆಯ್ನ ಮನದಾನಿ ಅಂದು ನನ್ನ ಬತ್ತಿತ್ತೇರು ಕಾಡೆ ಬತ್ತು ಪೋತೇರು. ಡ್ಯೂಟಿ ಟೈಮ್ ಪಾಪ ಬತ್ತೀರು. ಅಲ್ಲಿ ಬುಡೋದಿ ಜಾಣ ಇಂಚ ಇಂಚ ಕಸ. ಪಾಸ್ ಪೂರ ಅಂಚಿಂಚ ಎಕ್ಸ್ಚೇಂಜ್ ಅಂತ ಪೂರ ಪೋತೀನಿ ಸೊ. ಅವು ಆಸ್ಪತ್ರೆ ಮತ್ತೆ ಏರ್ ಬರ್ತೀರಿ, ಏರ್ ಪೋಯಿರ್ ಬಂದು ವ್ಲಾಗ್ ಮಾಡ್ತಾರೆ. ಆ ಪೂಜೆ ತಿಳಿಪು ವ್ಲಾಗ್ ಮಾಡ್ತಾರೆ. ಮಸ್ತ್ ಜನ ಬೈದೇರು ಹಾಸ್ಪಿಟಲ್ ಬೊಕ ಕಾಲ್ ಮಂತದ. ಮಸ್ತ್ ಏತ್ ಕಾಲ್ ಬೈದರು ಸುಮಾರು. ಸಬ್ಸ್ಕ್ರೈಬರ್ ನಕಲ ಅಂತೂ ಕಾಲ್, ಮೆಸೇಜ್, ಇನ್ಸ್ಟಾಗ್ರಾಮ್ ನಾನೆಲ್ಲ ಬಾಕಿ ರಿಪ್ಲೈ ಮಂತ್ರ ರಿಪ್ಲೈ ಮಾತ್ರ ಮಂತು. ಆಯ್ನೆ ನಿಕ್ಲ ಬ್ಲೆಸ್ಸಿಂಗ್ ಆಯ್ನಾತು ಬೇಗನೆ ಹುಷಾರಾತೆ. ಎಕ್ಸ್ಪೆಕ್ಟ್ ಬಂದಿನ ಜಾಸ್ತಿ ಹುಷಾರಾತೆ. Thank you ಮಾಡ್ತಾರೆ ಈ ಒಂದು thank you ಮಾಡ್ತಾರೆ. Thank you. ಇಜ್ಜಿನಲ್ಲ ಮಸ್ತ್ ಜನ ನಿಕ್ಲು ಮಂತಿದ್ದೇರು. 350 ಜನ ಹೀಲ್ ಮಂದಿರಿಗೆ ಗೊತ್ತುಂಡ. ನಿನ್ನ ಫೋಟೋ ಎದುರು ನಿನ್ನ ಪ್ರೇಯರ್ ಮಾಡ್ತದೆ. ಐದು ಜನ ಪರತಿ ಬಂದಿದೆ, ಐದು ಜನ. Thanks, thanks, thanks. ಐದು ಜನ. ನೆಟ್ಟೆ ಎಂದು ಬಲ್ತದೇರು ಸರ್ಜರಿ ಮಲ್ದೇರತ್ತ. ಸೊ ಐಕ್ಕೋಸ್ಕರ ಉಮಿಲು ಪೋಪುಣಿಗೆ ಐಕ್ ದಾದರ್ಲ ಪೋಣ ಅಂದು ಪೋಡಿಗೆಗ್ ವೈರಸ್ ಪಾಡಂದೆ. ಆ ಬೇಲೆ ವೇತನ ಒಂದುಂಡು. ಏರು ಬತ್ತೀನಿ ಮಗ ಏರು ಅವು ಏರು. ಆ ಲಚ್ಚುకు ನನಲ ಗುರ್ತುಂಡು ಜೀತನಲ್ಲ ಲಾಲು ನಲ ಲಲ್ಲು. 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 ಏನ್ ಮಗ ಅವು ಏರ್? ಏರ್ ಮಗ ಅವು? ಏರ್ ಮಗ ಲಚ್ಚು ಲಚ್ಚು. ಎನ್ನ ಪುದರ್ ಆಯ್ತಾ? ಎನ್ನ ಪುದರ್ ಪುಗೆ ಪುದರ್ ಬಲ್ಲ ಕೊಪ್ಪ ಪುಗೆ ಕೊಪ್ಪ ಎನ್ನ ಪುದರ್ ದಾದೆ ಆ. ಗುಡ್. ಆ, ಅವು ಏರ್ ಮಗ ಏರ್ ಬಲ್ಲೆ. ಆ ಜೀತ ಅವು ಅವು. ಅವು. ಅವು ಮಾಮ ಏರು? ಲಾಲು. ಲಲ್ಲು ಲಲ್ಲು. ಲಾಲು ಲಲ್ಲು. ಗುಡ್ಡು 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 ಗುಡ್ಡು. ಏ ಅಬ್ಬಾ, ಲಚ್ಚ ದೋಸೆ ತಿನ್ಪುಜಲ್ ಗೈಸ್ ವಿತ್ ಬುಕೆ ಪುಡಪುನು. ಲಚ್ಚ ದೋಸೆ ತಿನ್ಪುಜಲ್. ಆ ಮೂಲು ದೋಸೆ ಕಾತೊಂದುಂಡು ನನಲ್ ತಿನ್ಪುಜಲ್. ಬಲ. ದೋಸೆ ಅಲ್ಲ, ದೋಸೆ ತಿನ್ಪುನು. ದೋಸೆ ಬಾಬನಾ. ಅವು ಪುಗ್ಗಿಯರು ಕೊರ್ನ ಇದ ಬಾರಿ ಖುಷಿ ಅದು ಪುಗ್ಗೆ ಕೊಡ್ದಲ್ಲಿಗೆ ಇನಿ ಬೊಲ್ಪುರ್ದ ಹೋಯ್ ಅತ್ತ ಮಗ. ಬಾಬಟಾ. ಎಂಚ ಹಾಸ್ಪಿಟಲ್? ಯಬ್ಬಾ, ಬೋಡೆ ಬೊಡ್ಚಿ ಬಣ್ಣ ದಾದ ಬಂಡ ಕಾಲೇಜ್ ನಿಕ್ಲ ಮೇಯ್ಟ್ ಒಲ್ಪನೆ ಅವಡು ಒಂಜಿ ಎಲ್ಲೆ ಗುಳ್ಳೆ ತೋಜಿನಲ್ಲ. ನಿಕ್ಲು ಫಸ್ಟ್ ಆಸ್ಪತ್ರೆಗೆ ಪೋಲೆ ಗೈಸ್. ಇಗ್ನೋರ್ ಮನ್ಪೆರ್ನೆ ಪೋಡ್ಚಿ. ಎಂಕ್ಲು ಇಗ್ನೋರ್ ಮಂತಿದ ಈತ ವರ್ಸ್ಟ್ ಆಯ್ನಿ. ದಾಯ ಆತ ವರ್ಸ್ಟ್ ಆರೆ ಚಾನ್ಸ್ ಇಜ್ಜಾಂಡ್. ರಿಷಿ ಮಾತಾರೆ ಚಾನ್ಸ್ ಇಜ್ಜಾಂಡ್. ಆಯಂಡ ಪಂತಲ ಆ ಪೋಪುನ ಆಸ್ಪತ್ರೆಗೆ. ಓ ದಾದ ಬಣ್ಣಗ ಆಯ್ ಪಂತೆ ಶುರು ಆನಗನೆ ಲಿಂಪ್ ನೋಡಕ್ಕ ನಾಯಿ ದಾದ ಅಭ್ಯಾಸ ಪಂಡ ದಾದ ಇಂಚಿ ನಾಡಲ್ಲ. ಆಯ್ ಚಾಟ್ ಜಿಪಿಟಿ ತೂಪುನ ಒಂಜಿ ಅಭ್ಯಾಸ ಉಂಡಾಯ್. ಕೆಲವರು ಪನ್ಪರ್ ಬ್ಯಾಡ್ ಪಂದ್, ಆಕ್ಚುಲಿ ಅವು ಯೂಸ್ಫುಲ್ ಉಂಡು. ಆಯ್ ದಾದ ಚಾಟ್ ಜಿಪಿಟಿ ನಾವು ಅಂಚನೆ ಆದಿತ್ತು ಪ್ರೊಸೀಜರ್ ಮಾತಲ್ಲ, ಸರ್ಜರಿದ ಮಾತಲ್ಲ. ಆಯ್ ಚಾಟ್ ಜಿಪಿಟಿ ಬಂದಿದ್ದೆ ಅಕ್ಕ ಒಂದು ಲಿಂಪ್ ನೋಡು ಪಂದಂದು. ಎಂಕ್ ಬೋಡೆ ಲಿಂಪ್ ನೋಡು ಪಂಡ ದಾದ ಗೊತ್ತು ಬೋಡೆ. ಯಾ ಇಜ್ಜಿಂಬೆ ಪೊಕ್ಕಡೆ ಕರಲ್ ಹಾಕಿದ್ರೆ ಪೋಪುನ್ ಪೋಪುನ್ ಬಂದು ಮನೆ ಪಂದೆ ಕುಲ್ಲಿಯೆ. ಒಂದ್ ಕೊಡಿ ಮರ್ದಿಗೆ ಪೋಂಡು. ಆಯ್ ಮುಜಿ ಕ್ಲಾಸ್ they ಒತ್ತಿ ಡಾಕ್ಟರ್ ಒತ್ತು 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 ಒತ್ತುದು ಅವು ಈ ನಮ್ನಿ ಕಂತು ಪಾಡ್ದಿರು. ಆನ ಬ್ಯಾಡ್ ಲಕ್ ಎಂಕ್ಲ ಆಚಾರ ದಾಲ ಅನ್ಪ್ಲಕ್ಕಿ ಜಾನ್ ಬೇನ ತಿನ್ನೋಡು ಪಂದ್ ತಿಂತ ತಿಂತೆ. ಆನ ಮಲ್ಲೆಜ್ಜಿ ಎಲ್ಲ ಕಡೆ ಆಕ್ಚುಲಿ ಡಾಕ್ಟರ್ಸ್ ನಕ್ಲ ಎಡ್ಡೆ ಇರ್ತೀರು, ಎಡ್ಡೆ ಟ್ರೀಟ್ಮೆಂಟ್ ಕೊಡ್ತೀರು. ಬದ್ ಬದ್ ಗಡಿ ಗಡಿಗ್ಲಕ್ಕೆ ಏನು ಅಂತೀರು ಎಂಚುಲ್ಲ ದಾದ ಪರ್ ಮಾತ ಏನು ಅಂತೀರು. ಅಂಚ ಸೋಮವಾರ ಅವರ ಪೋಯರುಂಡು. ಬೇಗ ಒಂಜಿ ಹೀಲ್ ಅವಾರ್ಡ್ ಪಂದ್ ನಲ್ಲ ಪ್ರೇಯರ್ ಮನ್ ಕ್ಲಿನಿಕ್. ಎಸ್, ನೀವೆಲ್ಲ ಪಂಡ್ರಂಡ ಎಂಚಿತ್ತು ಆಸ್ಪತ್ರೆ ಎಕ್ಸ್ಪೀರಿಯನ್ಸ್? ಪಾಪ. ಅದು ಹೊಸ ಬಿಲ್ಡಿಂಗ್ ಎಡ್ಡೆ ಉಂಡು, ಪರ ಬಿಲ್ಡಿಂಗ್ ಒಂಚೂರು ವಸ್ಟ್ ಉಂಡು. ಅಂದ್, ಹೊಸ ಬಿಲ್ಡಿಂಗ್ ಸರ್ಜರಿ ಉಪ್ಪುನು ಗೊತ್ತಿಲ್ಲ, ಮೇನ್ ಮಲ ಮಲ ಸಿಗ್ದ ಮಾತ ಮೂಲುಕಿನ ನಾರ್ಮಲ್ ದ. ನನ್ನೆಲ್ಲ ಕ್ಲೀನ್ ಆವಡು ಮಾತ್ರ. ನನ್ನೆಲ್ಲ ಮಸ್ತ್ ಮಸ್ತ್ ಅಂಗ. ಅಂಡ ನಮ್ಮಂಚಿನ ಪಾಪದಕ್ಲೆಗ್ ಲೈಕ್ ಅವೇ ಬೆಸ್ಟ್. ಬೆಸ್ಟ್. ಎಂಕ್ಲೆಗ್ ಸತ್ಯ ಮಾಡಪ್ಪ, ration card dead and ಪಂದ್ ನೆನದಿತ್ತೆ. ಬಟ್ ಅಲ್ಪ ಆಯುಷ್ಮಾನ್ ಕಾರ್ಡ್ ಮನ್ಪುನ ಅಕ್ಕೋದೆ ನಮ್ಮ ಏನ ಜೀವಿತ ತುದುಪನಿಕ್ಲೆ ಮಿಗ್ದಿಯನ್ನ ಅಲ್ಲ ಫ್ಯಾಮಿಲಿ ಅಕ್ಕ ಆರ್ ಪಂಡಿ ration card number ತೂಸ್ಪೊಂದು ಪಂದಂದು. ಅಂಚ ಆರ್ ಹೆಲ್ಪ್ ಮಂತ್ ನೆಟ್ ಬೊಕ ಎನ್ನ ಅಣ್ಣೆ ಒಂಜಿಲ್ಲ ರನೀಶ್ ಅಣ್ಣೆ ಪಂದಂದು, ಆರ್ಲ ಹೆಲ್ಪ್ ಮಂತ್ ನೆಟ್ ಮಸ್ತ್ ಯೂಸ್ಫುಲ್. ಅಂಡ್ ಯಾನ್ ಎನ್ನ ಬ್ಲಾಗ್ ಪಂತ ಏರ್ ಮತ ಬತ್ತಿತ್ತಿರು, ಏತ್ ಹೆಲ್ಪ್ ಮಂತಿರು ಮಾತ್ರ ತೆರಿಪವೆ. ಆಕ್ಚುಲಿ ದಾದ ಆಯ್ಕೆ ಪ್ರತಿ ತೆರಿಪವೆ ನಿಕ್ಲೆಗೆ. ಬತ್ತಲ್ ಬತ್ತಲ್ ದೂಚು ದೂಚು ಮಾಡುಂದು ಐಟ್ ಕಲ್ಲರ್ ಉಂಡು ಮಗ ಬೊಚ್ಚವು. ಇಡೀ ಕಲ್ಲರ್ ಬತ್ತುಂಡು ಮುಸುಂಟು ನಾನು ಹನುಮಂತಲ ಕೌಜು. ಏ ಬೋಡ ಜ್ಯೂಸು. ಯಪ್ಪೋ. ಏನಿಲ್ಲ, ಜ್ಯೂಸ್ ಬೋಡು. ಚಾ ಕೊಟ್ಟು ದೋಸೆ ಮೂಲ ಕಾತೊಂದು ಜ್ಯೂಸ್ ಮಾಡೇ ಪೋತಲ್ಲ ಅಲ್ಲಿ. ಪಾಪಯ್ಯ. ಪಪ್ಪ. ಜೀವಿತ ಈತ್ ಜೋರೇ ಪೈನೆ ತೂಪಲು ಮುಸುಂಡು. ಕೊರಡೆ. ಯಾಕಂದ್ರೆ ಬೇಜಾರಲ್ಲ ಹಾಕೊಂಡು ಕೊರಡೆ ತೀರ ಪೋ ತೀರ ತೀರ ಪೋದು ಬೆತ್ತ ಬೆತ್ತ ಉಂಡುತ್ತೆ. ಜೀತ ದಾನೆ ಈತ್ ಜೋರಾಗಿ. ಪುಗೆ ಹೊಡ್ಚ ನಿಕ್ ಆ ಪುಗೆ ಹೊಡ್ಚ ಪುಗೆ ಹೊಡ್ಚ ಹಾಕಿರು ಹಾಕಿರು. ಬೊಚ್ಚು ಬಲ್ಲೆಪ್ಪ, ದೂಸು ಬೊಚ್ಚು ಬಲ್ಲೆ. ಅಲ್ಲಿಗೆ ಶಾಕ್ ಹಾಗೆ ತಪ್ಪೆ ಸದ್ರ ದುಂಬು ನಂತ ಉಚ್ಚದ ಲಾಗ್ ಬರ್ನಾಗ. ಪೋ ದೀನಲ್ಲ ಎಂಚ ಕಂಡ ದಿನ ಪೋ ಅಡ್ಡು. ಗುರಾಯಿಸೋದಿಲ್ಲಗೆ. ತಿಕ ಏನ್ ಪೂಜೆ. ಇತ್ತಲೆ ಗೊತ್ತೊಂದು ಜಾಗ ಆವನ್ನ. ಈ ಎಣ್ಣೆ ಗೊತ್ತಿದ್ದು ನಂಗೆ ಅದ್ದವನ ಲಕ್ ಪಿಂಕ ಲಕ್ಕ ಯಾವ ಕಾದಕ್ಕು ಪೋ ಬಡ್ಡು ಕಾಣಪ್ಪ. ಪಾಪಯ್ಯ, ಏನ್ ಮಗನೇ ನೀ? ದೂಸು ಬೊಚ್ಚಿ ಮಗ ದೆಪ್ಪುಲೆ ಪೋಲೆ ದೀದ್ವಲೆ ಉಲೆ ದೀದ್ವಲೆ. ದೋಸೆ ತಿನ್ನಿ. ಬಲೆ, ದೋಸೆ ತಿನ್ನಿ, ದೋಸೆ ಉಂಡು. ಆದು ಶೋಕದ ದೋಸೆ ಮಂತು ದೋಸೆ ಕೊಡ್ತೀವಿ. ಉಂಡು, ಬಲೆ ಮಗ. ಬಾ, ಯಾಕೆ ಬಾ. ಲೆಜ್ಜಿ ಬುಲಿಪು ಲೆಜ್ಜಿ ದಾಲೆಜ್ಜಿ. ಮೇಲೆ ಕೊಲ್ಲೆ ಹಾಕೋನಪ್ಪ ಕೊಲ್ಲೆ ದೂಸು ಮಾಡಿ ಗಾಲಿಗೆ ದೂಸು. ಇಜ್ಜಿ ಮಗ ಇಜ್ಜಾವೇ ಇಜ್ಜಿ. ಅಲೆ ಜೀತ ಬರ್ತೇನೆ, ಜೀತ ಬರ್ತೇನೆ, ಜೀತ ಜೀತ ಬರ್ತೇನೆ. ಸಾರಿ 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 ಸಾರಿ. ಇಜ್ಜಿ ಗುಲ್ಪರಿಜಿ ಕಾಣೆ ಕಣ್ಣೆ ದೂಚು ಪಣ್ಣಂದು ಜುಜ್ಜು ಹಾಕೊಂಡು ಒಂಜಿಡು ಎಡದ ಕೂಲಿ ಒಂದು ಪೋತಿನತ. ಬಾಳೆ ಮುಳಿ. ಅಲ್ಲ ಅಲ್ಲ, ಒಬ್ಬ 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 ಆನ್ ಮಗ. ಲಕ್ಲೆ ಲಕ್ಲೆ ಲಕ್ಕುಲೆ ಜೋಜಮ್ಮ ಲಕ್ಕುಲೆ. ನೇ ಬುಗ್ಗೆ. ಲಕ್ಕುಲೆ ಅಂದ್ರೆ ಪುಗ್ಗೆ ರಾವೆಲ್ಲ ಅಲ್ಲು ಪುಗ್ಗೆ ಗೊಬ್ಬುನೆ. ನಾಟಕ ಒಂದು ನಾಟಕ ಒಂದು ನಾಟಕ. ಲಚ್ಚು ಜುಚ್ಚುಕೊಂಡಲ್ಲೇ. ಓಳು ಲಚ್ಚು ಲಚ್ಚು ಒಳ್ಳಲು ಕೂಕುಲು ಕೂಕುಲು. ಬೊಕ್ಕಡೆ. ಚಿಕ್ಕುಕುಲು. ಅನ್ನ ಬಂದ. ಗಡಿಯರ ತಂದ ಮೆಜಿ ಮೇಲೆ ಇಟ್ಟ ಕೀ ಕೊಟ್ಟ. ಲಚ್ಚು ಲಚ್ಚು ನೀನು ನೀನು. ಬಿಗ್ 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 ಬಿಗ್. ಬತ್ತಲೆ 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 ಬಲೆ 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 ಬಲೆ. ಬತ್ತಲೆ ಬತ್ತಲೆ ಬತ್ತಲೆ. ನಾಟಕ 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 ನಾಟಕ. ತಿಳಿ ಚೇಲ ಚಿಂದರಿ. ನೀನೆ ನೀನೆ ಬುಸ್ತುನೇನೆ. ಜೆಪ್ಪೋಲ. ಹಾಯ್ ಬಲ್ಲೆ, ಹಾಯ್ ದಾದೆ ಎನ್ನೆ, ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಹಾ ಅಂದೆ ಲಚ್ಚು ಹಾಯ್ ಬಲ್ಲೆ. ಏ ಏನ ಪುದರ್ ದಾದಿ, ಏನ ಪುದರ್ ದಾದಿ ಅಲ್ಲೇ? ಗೀತಾ ಗೀತಾ ಜೀತಾ ಜೀತಾ ಗೀತಾ ಜೀತಾ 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 ಜೀವಿತಾ ಜೀವಿತ ಹತ್ತು ಜೀವಿತ ಜೀವಿತ ಆ, ಗೀತಾಗೆ ಏದು ಗೀತಗೆ ನುಜ್ಜುರು. ಬಡ್ಡಿ ಮಾಡು. ಅಮ್ಮೋನಮ್ಮ. ಲಚ್ಚು. Lachchu Lachchu ಬಡ್ಡಿ ಮೇಲೆ ಬಡ್ಡಿ ಮೇಲೆ. ಬೊಚ್ಚಿ ಇಜ್ಜಿ ಬನ್ಲೆ. ಬಡ್ಡಿ ಮೇಲೆ. ಇಜ್ಜಿ ಬನ್ಲೆ. ಬಡ್ಡಿ ಮೇಲೆ. ಆಪದೆ. ಬಡ್ಡಿ. ನೋ. ಬಡ್ಡಿ. ನೋ. ಬಡ್ಡಿ. ಇಜ್ಜಿ ಬನ್ಲೆ, ಇಜ್ಜಿ ಬನ್ಲೆ. ಬಡ್ಡಿ. ಇಜ್ಜಿ ಬನ್ಲೆ, ಹತ್ತು ಬನ್ಲೆ, ಹತ್ತು ಬನ್ಲೆ. ನೋ ನೋ, ಅಮ್ಮ ಬಡ್ಡಿ ಅಮ್ಮಟ ಏರು ಒಳ್ಳಿರಮ್ಮ. ಮೇಲದಿಲ್ಲ ಮೇಲೆ ಚೆಲ್ಲ. ಶಾಲೆ ಪೋಪಾರ? ಹ್ಮ್, ಶಾಲೆ ಪೋಪಾರ? ಲತ್ ಶಾಲೆ ಪೋಪಾರ? ಪಲ್ಲೆ ಶಾಲೆ ಪೋಪಾರ? ಶಾಲೆ ಪೋಪಾರ? ದಾಯಕ್ ಪೋಪುಚಾರ್. A B C D ಪಲ್ಲೆ, A B C D, A B C D. A C D E F A G H H H U H I E A A A U U E E A A A E E U U. ಎಂಚ ಚಪ್ಪೆ. ಇಲ್ಲಿ ನೋಡು, ಅಲ್ಲಿ ನೋಡು. ಅಬ್ಬಾ ಅಬ್ಬಾ, ಚಾಂಗ್ ಪಲ್ಲೆ, ಪದ್ಯ ಪಲ್ಲೆ, ಪದ್ಯ. ಓ, ಪದ್ಯ ಪಲ್ಲೆ, ಪದ್ಯ ಬಾಬಾ, ಪದ್ಯ ಪಲ್ಲೆ. ಓ, ಜೆಚಿಪಿ ಬರ್ತದ ಓಣ್? ಜೆಚಿಪಿ, ಜೆಚಿಪಿ ದಾದ ಕೊನ ಪೇರು ಬಾಬಾ? ಹ ಲಚ್ಚು, I ತೂಲೆ, ಜೆಚಿಪಿ ದಾದ ಕೊನ ಪೇರು? ಮನ್ಪುಜಾರ ಕೋಪ. ಟಾಟಾ ಬಾಯ್ ಲಚ್ಚು. ಪುಗ್ಗಿ ಉಂಡು ಬಾಬನ, ಪುಗ್ಗಿ ಉಂಡಿಯಾ? ತೂಲಿ ತೂಲಿ ತುಲಿ ಬಾಬನ. ಅಮ್ಮ ಬತ್ತೀರು. ಕವಿತಾ ಉಂಡು, ಕವಿತಾ, ಕವಿತಾ ಉಂಡು ಲಚ್ಚು. ಏರು ಏರು. ಹಾಯ್, ಏರ್ ಬರ್ತೀನಿ ಲಚ್ಚು. ಪುಗ್ಗೆ ಪುಡೆ ಯಾನ್ ಪಂಡೆ ಪೋಲ್ ಅಂಗಿ ಅಂಗಡಿ ಇತ್ತಿ ಜೊತೆ. ಇದು ನಮ್ಮ ಒಂಜಿ ಅಂಗಡಿ ಗೊತ್ತಿತ್ತಿ. ಪುಗ್ಗೆ ನಮ್ಮ ಬಲೆ ಪೋಯ್ ಇರೆ ಪೋತಿ. ಕೊಡೆ ಓಡು. ಪುಗ್ಗೆ ಪುಡತುಂಡು, ಪುಗ್ಗೆ ಪುಡತುಂಡು. ನೆಂಗು ಪುಗ್ಗೆ ಬೊಚ್ಚಿ ಅಜ್ಜಿನ ಪಾತೆ ಪುಡದನೆ ಯಾನ್ ಬೊಕ್ಕಂದು ಕೊಪ್ಪ ಇನ್ನು ಅಜ್ಜಿನ ಪಾತೆ ಬಪ್ಪ. ಕಿಲ ಕಿಲ ಆಯ್ ಕಿಲ ಕಿಲ. Full busy Rahul man, busy ಎಲ್ಲ ಮಾರಾಯ. ಇತ್ತೆ ಡ್ರೆಸ್ಸಿಂಗ್ ಮಲ್ತೊಂದು ಬತ್ತನೆ ತುಲೆ ಚೇಂಜ್ ಆಗಿ ಚೂರು ಬೇನೆ ಇರಗಾವತಾ. ಹಚ್ಚು ನಿಂಬಲ್ಲ ವೇಸతుಲೆ ಕಸದಾದ ನಿಂಗೆ ಕೊರಗ ಜನ ತುಲೆ ಇಡೀ ಕಪಾಡೊಂದು ನರ್ಕದಾಲ್. ಚಿಚ್ಚಿ ಬಾಬಾ, ಚಿಚ್ಚಿ ಬಾಬಾ. ಕೈ ಇಟ್ಟು ಪೂರ. ಚಿಚ್ಚಿ ಚಿಚ್ಚಿ ಬಾಬಾ, ಬಾಯ್ ದೆಪ್ಪು ಕೊರ್ಪು ಕೊರ್ಪು. ಜೀತಲಗಳ ಸರಿ ಬತ್ತನ.